ಏತ್ ದೂರ ಈ ಬರ್ಪ ಮಾರ್ರೆ. ಹಾಯ್ ಮಾತಾಡ್ಲ ಎಂಚೊಲ್ಲಾರು ಎಂಕ್ಲೊಂಜಿ ಫ್ರೆಂಡ್ ಇಲ್ಲ ಬೈದ ಲೇದಿರ್ದ ಆಯ್ಗಂದು ಗೊತ್ತಿಜ್ಜಿ. ಯಾನ್ ತೋಜಿಂದು ಬರ್ತ. ಮೊದಲು ಒಂಜಿ ಒಂಜಿ ಕೋಡಿ ಒಣಸ್ ಮಲ್ತ್ ಬೊಕ್ಕ ಇಡೆ ಬರ್ಪುಲ್ಗೆ. ಮುಕ್ಲೇನ್ ಬುಡ್ದು ಯಾನ್ ನನೊಂಜಡೆ ಪೋಡು. ನನೊಂಜಿ ಕೋಡಿ ಧರ್ಮಗತ್ತು ಒಣಸುಂಡು, ಧರ್ಮಗತ್ತು ಒಣಸುಂಡು. ಮುಕುಲ ವನಸ್ ಗಾತ್ ದೂರಡ್ ಬೈದೆ. ಯಾನ್ ಅಣ್ಣ ಮುಲ್ತಾಲೆ ಮುನ್ಕುರ್ದಾಲೆ. ಅಂಡ್ಲ ದೂರ ಉಂಡು ಚೂರು. ಮೋಲು ಒಲ್ತು ಬೈದುಲ್ ಮಾರ ಇದ್ದಿ ಪಕ್ಷಿ ಕಿರೆ. ಓ ಮೈ ದೇವರೇ. ಬೊಕ್ಕ ನೆತ್ತಿನಕ್ಕೆ ಬರಚ್ಚಾ. ಹೌಲ್ಲ ಈ ಬ್ಯಾಗ್ ಇದೆ ತುಂಬ. ಹೌದಾ? ಬೋರ್ ಬೋರ್ ಪೋಪೆ. ಬಾಯ್, ನಾವು ಫಸ್ಟ್ ಬೈ. ಬರ ಬಲ ಬಲ, ನಮ್ಮ ಬೇಗ ಬೈ. ದಾದ ಕೊರೊಂದಲ್ಲ ಲಾಗ್ ದಾದಂದು ಪಾತೇರಿಯಾ. ಎಂಕ್ ಮಕ್ಕರ್ ಮಲ್ಪುನಿಯೇ ಎನ್ನ ಅಮ್ಮೆ ನಂದಾರು ಮಲ್ಲಿ ಜಾ ಎಂಜ ಸರಿ ಪನ್ಪೇವೆ. ಅಯ್ಯೋ, ಅಜ್ಜನ ಬದಲಾಯಿಸ ಪಂಡಲ್ಲಿ. ಗೊಬ್ಬರದ ಮರ. ಕುಡೀರಿ. ಏ ಒಂದು, ಏ ಒಂದಿಲ್ಲ ಶೋಕ್ ಉಂಡಿದ ಆಯ್ಕೆ ದಾ ತಾಂಕುನು. ಹೌದು, ನಾಯಿ, ಪುಚ್ಚೆ, ಬೆತ್ತ, ಕೋರಿ ಪೂರ. ಬೊಕ ಇನ್ನಂದಾನಿ ಮುಲ್ದಿತೀನಿ ಇಲ್ಲಾಡ್. ಕ್ಯಾಮರಾ. ಕಮಲ ಏರಿಯಾ ಅಂದ ಬೊಕ ಅವಲ್ದೆ ನಿನ್ನ ಮೇಲೆ ಬದಲಿತೀನಿ. ದೀಪಿಗೆ ಮೊಬೈಲ್ಗೆ ತನಗೆ ಮುಲ್. ಏ ಶೋಕ್ ಉಂಡದ ಪ್ಲೇಸ್. ಕೃತಿಕಾ, ದೀಪಿಕಾ, ವಿನಯ್ ಸರ್. ಹಾ. ಬೊಕ್ಕ ಪ್ರಗತಕ್ಕ, ಧರ್ಮಕ್ಕ. ರಮೇಶಣ್ಣ, ರಮೇಶಣ್ಣ, ಅವೇರು ರಮೇಶ್. ಇಜ್ಜಿ ಇಜ್ಜಿ ಇಜ್ಜಿ. ಅವೇರು. ವಿನಯ್ ಸರಿಯಾ ಇಜ್ಜಿಯಾ? ರಮೇಶ್ ಇರುತ್ತಾ? ರಮೇಶ್ ಮಾಮತ್ತ. ಬಲ್ಲೆ, ಬೇಗ ಬಲ್ಲೆ ಸರ್. ಬಂದ್ ಮಲ್ಪ ವಿನಯ್ ಸರ್ ಅಂತ ಅದಕ್ಕೆ ಗೊತ್ತಾಪ್ ಲಾಗಲ್ ಮಾಡಿ ಆರ್ತು ವಾಡು ಮುಲ್ಕಿ ಅಂತ ಪನ ಅವು ಪಡಿತ ಪನಿ. ಮುಲ್ಲುಪ್ ಮಲ್ಪುನು. ಕಾಲ್ ಮಲ್ತೀನಿ ಏರಿಯಾ. ಒಂದು ಪರವಾಗಿಲ್ಲ. ಪರವಾಗಿಲ್ಲ ಬೇಡ, ಹೊಸ ತುಕ್ಕಿಲ್ಲ ಕೂಡ. ಅಂದವು ಅಲ್ಪ. ಅಂದ ಮಾರೆ ಜಿಂಡಲ್ಲ ಅತ್ಯ. ಒಂದು ಪೂರ ಉಂಡತಾ. ಏ ಶೋಕ್ ಉಂಡೆ, ನೀರು ಉಂಡೆ ಮೂಲ. ಐಕ್ ಮೀನ್ ಪೂರ ಇಂಕುಲೆ ತುದೆಡ್ದು ಕಂತ ಪಾಡಿ ಪಾಡಿ ಬೇಜಾರು ಚಿಂಕ್ ಬೊಕ ಲಾಗಿ ನಾನು ಲಾಗಿ ಜರ ಅಲ್ಲ ಉಂದಿ ಇನಿ ಆಯಿಲ್ಲದು ಮಸ್ತ್ ಜನ ಬರ್ತಾರೆ. ಅಕುಲು ಪೂರ ಏಕಲಿಲ್ಲ ಬರ್ತಾರೆ. ದದಲ್ಪ. ಅಂದು. ಸುರುಕೆ ಪಂಡ್ರಾಜ. ಅಂದದಿ ಅವ್ಳು ದೈವ ಉಂಡೆ. ದೈವಪ್ಪಡಿಯಾ ತಡೆದ ಜನ ಬರ್ಪಿಲ್ಲ. ಅಡಿದು ಗಡಿಯಾರ ಆ ಬತ್ತಾ. ಗಡಿಯಾರ ವಯ್ಯಾಡು. ಅಟಿಲ್ಲ ಜನ ಬರ್ತಾರೆ. ಅಟಿಲ್ ವಯ್ಯಾಡು ಮಲ್ಪನು. ಅಂದ್ ಇಲ್ಲ ಮೂಲು ಮಿಕ್ಸಿ ಪೂರ ಪಾಡ್ದು ಗ್ರೈಂಡರ್ ಒಂದು. ಉಂದೇರು ಉಂದೇರು. ಅವು ಸುಂದರಿ ಪುತ್ರಿ. ರಮೇಶ್ ಮಾಮನ. ಧನುಚ್ಚಿ ಸುಂದರಿ ಪುತ್ರಿ ಯಾರ ಅಂತಿಜಾರೆ. ಅವಳು ನಾಯಿ ಪುಚ್ಚರೆ ಅಂತ ಅಂಕು ಮೋಲ್ ಒಂಜಿ ಕಡು ದಿಂಚಿ ಬಡಾಪುಂಡು ಬಡಾಪುಂಡು ಪುರಿ ಬೊಕ್ಕ ತುಷ್ಪ. ಅವು ನಮ್ಮ ಒಂಜಿ ಕೊರ್ಪಿನ ಗೌರವ ನೀರು ಪರೋಡು ಒಂಜಿ ಇಲ್ಲ ಪೋನಾಗ ಮೂಲ ಅವೆಲ್ಲ ಬರ್ತದೆ. ಅಹಂಕಾರ ಬೊಲ್ಲಿ ಬೊಕ್ಕದಲ್ಲ ಪನ ಇದಾಯ್ ಬರ್ತಿಂತ ಇಡಿ ಮಸ್ತ್ ಒಳ್ಳೆಯರು ಆನದ ನಮ್ಮ ನಮ್ಮ ಬಾತೇರ್ಗ ಅನ್ನಾಗ ಬರ್ಪಿಸೋಣ ಅಂದ್ಯಾ ಬೈರು ಅಂಡ ಆದಿತ್ತು ಬರ್ಬೇಕಾದ್ರೆ ಬೊಕ್ಕ ನನ್ನ ಏರ್ ಬರ್ರಲಿ ಒರ್ತಿ ಬರ್ರಲ್ಲ ಅಕ್ಕುಲ್ ಬತ್ತಿ ಬಕ್ಕಗೆ ರಾಸಿ ಜನ ಬರ್ಪಿಡಕ್ಕ ಹಾಲು ಬೊಕ್ಕ ಅವನ ಸಾಜ್ ಬೊಕ್ಕ ಐಕೆ ಒಂದು ಹೋದೆ ಹೌದೇ. ಉನ್ನ ದೀಪಜರ ಕನ್ನಡ ಕಾರೆ ಉಪ್ಪುಲ ತೋಜರಿಗೆ ಏನ ಮಾಡ್ಕೊಂಡು ವಿಡಿಯೋ ಮಾಡ್ಕೊಂಡು ವಿಡಿಯೋ. ವಿಡಿಯೋ ಇತ್ತೆ ಮಲ್ಕೊಂಡು ಬೊಕ್ಕ ಎಡಿಟ್ ಮಲ್ತ್ ಮಾಡ್ರೆ. ಏ ಏ ಓಯ್, ಮುಚ್ಚು ಮುಚ್ಚು, ಹಿಂಗೆ ಕಾಪುಜಿ ಬಂಜೆ. ಹಾ ಸತ್ಯ. ಬಣ್ಣ ಬರೋದು. ಬರ್ಪೆ ಆಂಡಲ ಸತ್ಯ. ಯಾವ ಬಣ್ಣ ಬರ್ತೀನಿ. ರಸ ಪಾಡುವೇರು. ಖಾಲಿ ಕುಟ್ಟಿ ಬರ್ತೀನಿ ಆನಂದ. ಅಯ್ಯ, ಈ ತೋರ್ತು ಆಫ್ ಇತ್ತಂದೆ ಫುಲ್ ಅರ್ಧ. ಏನು ವಿಡಿಯೋ ಹಾಕು. ಅತ್ತೆ, ವಿಡಿಯೋ ಆಫ್ ಇತ್ತು ಮೋಲ್ ಪಾತೆ ಇಂಚ ದೀತೀನಿ ಬೊಕ್ಕ ತೊಯ್ನಿ ಆಫ್ ಇತ್ತು ನಂದು. ಅಂಡ್ ಸಾರು. ನಿನ್ನ ಲೆಕ್ಕನೆ. ಕರ್ಪೆಂತ she. ಟಂಕ ಟಂಕ. ರೀಸೆಂಟ್ ಏ. ಅಲ್ಲ, ಮೋಲ್ ತಿಂಡ ಶುರುವೆ ತಿಂದು ಲಾಂಡ್. ನಂದು ಅಯ್ಯಯ್ಯೋ ದೇವರ, ಅಯ್ಯಯ್ಯೋ ದೇವರ, ಹೆಂಚದೆ. ಯಾವ ವಂಶ ನಿಮ್ಮದು? ಓ, ರೀಲ್ಸ್ ನೋದ ಬಕಾಸುರನ್ ವಂಶ. ಹೆಂಗೆ ಇಚ್ಚಿಂದ ಪ್ರೈಸ್ಕೊಂಡು ತಿನ್ಪೇನೆ. ಬೊಕ್ಕೋ ತಿನ್ಪುಜ. ನಿಕಲ್ ಕ್ಯಾಂಡಿ, ನಿಕಲ್ ಜಪ್ಪ ತಿನ್ಪರ್ ಕ್ಯಾಂಡಿ ಪುಡಿ ಅಂತ ತಿನ್ಪಿ. ಈ ದಿಂಗದ ಬಾತೇರು, ದಿಂಗದ ಬಾತೇರು. ಏ ಮುಂತಾವೆ ಸಮ. ಸಮಾಪುಜಿ ತಿಂದ್ರೆ. ಎಂತ, ಇನ್ನು ಸಹ ಆಗ್ಲಿಲ್ವಾ? ನಮ್ದು ಹಾಗೆ ಕರಗಿ ಹೋಯ್ತು. ಎಂತ ಎಷ್ಟು ಪ್ಲೇಟು? ಕರ್ನಾಟಕ ತಾಲಿತ ನಿಮ್ದು? ಅಲ್ಲ. ಹಾ ಬಲೆ. ಅನಗ ದಾದನ ದಾದ ಇಂದಲೆ ಗೊರನೆ. ಇರ್ದಿ ಬಂಜರ ತಿಂದಲು ಹೋದೆ. ಬಂಜರ ತಿಂದು ಪರ್ಪಿನ ಪೊರ್ಲುದಲಾಗೆ. ನಾನು ಪಪ್ಪ ಹುಡಿಯೇರಿ ಬಕ್ಕ ಗೊತ್ತೆ. ದಿಶಾಂತ ಸೋಡ್ತಿ ಬರ್ತಿತ್ತೆ. ಹಾ. ಎಲ್ಲ.